హాయ్ రాజీవ్ అక్క. రాజీవ్ అక్క ఏం చెల్లారు. హాయ్ పనందులేర్ ప్రశాంత్ బ్రదర్. హాయ్ హాయ్ బ్రదర్. ವನಸಾಂಡ್ ರಾಜೀವ್ ಅಕ್ಕ ಏನ ವನಸಾಂಡೆ ಏರೇ ದಾದಾ ಸ್ಪೆಷಲ್ ಪ್ರಶಾಂತ್ ಅನ್ನಗ ದಾದಾ ಸ್ಪೆಷಲ್ ವನಸಾಂಡೆ ಲೈಕ್ ಕೊರ್ಜಾಡ ಅಂಜಿ ಲೈಕ್ ಕೊರ್ಲೆ ಬಯ್ಯ ಬಯ್ಯ ಅನ್ನಗ ಲೈವ್ ಬರ್ಪಿನ ಖುಷಿ. ಓಹೋ ಅಂದೆ ಫಿಶ್ ಐರೆಗ್ ಓ ಎಂಕ್ಲೆಗ್ಲ ಫಿಶ್ ಯಾನ್ ಕಾರ್ ಕಲಾಡ್ ಉಳ್ಳೆ ಒನಸ್ಗ್ ಬರ್ಪುನ ಇಲ್ಲಾಡೆ ಅನ್ನ. ಓಕೆ ಓಕೆ ಬಲೆ ಬಲೆ ಇವ್ ದಾದಾ ಅಲ್ತೊಂದುಲ್ಲಾರ್ ಕಾರ್ಲಾಡ್ ಬೇಲೆತ್ತನ ಪ್ರಶಾಂತ್ ಬ್ರದರ್ ಕಾರ್ಲಾಡಿರೆಗ್ ರಾಜೀವ್ ಯಾಕಗ್ ಬಯ್ಯ ಬಯ್ಯ ಅನಗ ಲೈವ್ಗ್ ಬರ್ಪುನ ಖುಷಿ ಅತೆ. ತೆತ್ತಿ ಸುಕ್ಕ ಎಡ್ಡೆ ಇತ್ತುಂಡು ಅಂದೆ. ಓ ಎಡ್ಡೆ ಎತ್ತುಂಡ ತೆತ್ತಿ ಸುಕ್ಕ ಎಡ್ಡೆ ಎತ್ತುಂಡತೆ. ಓಕೆ ಥ್ಯಾಂಕ್ ಯು ರಾಜೀವ್ ಅಕ್ಕ. ಇರು ಬರ್ಡುಲ್ಲಾರ ಪೊಕ್ಕಡೆ ಅನ್ಯ. ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ಈರ್ನ ಉಬ್ಬಾರ ಇಲ್ಲ ಈರ್ನ ಊರು ಉಬ್ಬಾರ ಇನಿ ಇರೆಗ್ ರಜೆನೆ ಏಕೆನೊಂದುಲ್ಲೆ ರಾಜೀವ್ ಅಕ್ಕ ದಾಯ್ ರಾಜೀವ್ ಅಕ್ಕ ಇನಿ ರಜೆನೆ ಕೇಂಡರತ್ತ ದಾಯಗ್ ಭವ್ಯ ಉಲ್ಲೋಲ್ ಅಂಚಿಲ್ಲೋಲ್ ತೆತ್ತಿ ಸುಕ್ಕ ವೀಡಿಯೋ ತುಯ್ಯ ಈರ್ ಏಪ ಬರ್ಪಾರ್ ತೂವೋಡು ವೀಡಿಯೋಗು. ಓಕೆ ಓಕೆ ಇರ್ ಏಪ ಬರ್ಪಾರ್ ತೂವೋಡತೆ ವೀಡಿಯೋಗು. ಓಕೆ ಓಕೆ ಪ್ರಶಾಂತ್ ಬ್ರದರ್ ತೂಕ ಏಪ ತೂಕ ಉಮೇಶ್ ಬ್ರದರ್ ಬತ್ತೆರ್ ಲೈಕ್ ಡನ್ ಪನೊಂದುಲ್ಲೆರ್. ಓಕೆ ಓಕೆ ಥ್ಯಾಂಕ್ ಯು ಉಮೇಶ್ ಅಣ್ಣ ಲೈಕ್ ಕೊರ್ನೇಕ್. ಹಾಯ್ ಉಮೇಶ್ ಅಣ್ಣ ವನಸಾಂಡೇರ್ನ ದಾದಾ ಸ್ಪೆಷಲ್ ವೀಡಿಯೋ ಮಲ್ತೊಂದು ಇತ್ತರ ಅತೆ ಐಕ್ಕಕ್ಕೆ ಎನ್ನಿ ಅವು ಕೋಡೆ ಮಲ್ದಿನತೆ ವಿಡಿಯೋ ರಾಜೀವ್ ಅಕ್ಕ ಕೋಡೆ ಮಲ್ದಿನಿಯ ವಿಡಿಯೋ ಇನಿ ವಿಡಿಯೋ ಮಲ್ದಿನ ಅತ್ತಾವ ಕೋಡೆ ಮಲ್ದಿನ ಇನಿ ಅಪ್ಲೋಡ್ ಮಲ್ತೀನಿ ಅತ್ತೆ. ಎನ್ನ ಲೈವ್ಗ್ ಬರ್ಪು ಜರ ಮಾರೆ ಕೋಡೆ ಬೈದಿನಿ ಅತ್ತೆ ಉಮೇಶ್ ಅಣ್ಣ ಈರ್ ಕಮೆಂಟೇ ಓದು ಜರತ್ತೆ. ಉಮೇಶ್ ಅಣ್ಣ ನೀರ್ ಕಮೆಂಟೇ ಓದಿ ಜರ್ ಕೋಡೆ ಮುರಾಣಿ ಬೈದ ಲೈವ್ಗು. ಎನ್ನ ಸ್ವಂತ ಊರು ಉಡುಪಿ ವರ್ಕ್ ಮೂಲು ಅಂದೆ ಈನ ಸ್ವಂತ ಉಡುಪಿ ವರ್ಕ್ ಅವಲ ಉಪ್ಪಿನಂಗಡಿ ಉಬಾರ್ ಉಮೇಶ್ ಏಪ ಲೈವ್ಗ್ ಬರ್ಪಿನಿ.
ಹಾಯ್ ಹಾಯ್ ಪನ್ಲೆ ಪನ್ಲೆ ಉಲ್ಲೆ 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 ಕಾಲ್ ಬರ್ತುಂಡು ಉಲ್ಲೆ ಉಲ್ಲೆ ರಾಜೀವ್ ಅಕ್ಕ ಉಲ್ಲೆ ಚೂರು ಕಾಲ್ ಬರ್ತುಂಡು ಉಲ್ಲೆ ಉಲ್ಲೆ ಅವೇ ಪೋರ್ಚೇರ್ಲ ಲೈಕ್ ಏರ್ ದೆತ್ತಿನ ಲೈಕ್ ದೆಪ್ಪೇರು ಕೊರ್ಪೇರು ಲೈಕ್ ದೆಪ್ಪೇರು ಕೊರ್ಪೇರಪ್ಪ ಅಲ್ಲ ಲೈಕ್ ಫೋನ್ ಕೂಡ ಎನ್ನ ಲೈವ್ ಬರ್ಪು ಜರ ಮರಕೇನಿ ಅತ್ತೆ ಮೆಷನ್ ಹಿಡ್ದು ಬಕ್ಕೆ ಅನ್ನ ಉಂತಾಯನಿ ಏನ ಲೈವ್ ಕೋಡೆ ಬೈದ ಮುರಾಣಿ ಬೈದ ಉಮೇಶ್ ಬ್ರದರ್ ಈರು ಕಮೆಂಟ್ ಓದಿಜಾರು ಎನ್ನ ಸ್ವಂತ ಊರು ಉಡುಪಿ ವರ್ಕ್ ಮೂಲು ರಾಜೀವ್ ಯಾಕ ಉಮೇಶ್ ಏಪ ಲೈವ್ ಬರ್ಪಿನಿಗೆ ಏನಂದುಲ್ಲೇರು ವರ್ಕ್ ಮುಲ್ಪ ಬನಂದುಲ್ಲೇರು ಪ್ರಶಾಂತ್ ಬ್ರದರ್ ಓಕೆ ಓಕೆ ಉಮೇಶ್ ಅನ್ನೆ ರಾಜೀವಿ ಚಲಿ ಜೋರುಂಡಿನಿ ಪನಂದುಲೇರು ಉಮೇಶ್ ಅನ್ನೆ ಚಂದ್ರಾತ್ಯಕ ನಮಸ್ತೆ ಅನ್ನ ಪನಂದುಲೆ ಹಾಯ್ ಚಂದ್ರಾತ್ಯಕ ಎಂಚಲ್ಲರು ಕೋಡೆ ಬೈಜಾರು ಚಂದ್ರಾತ್ಯಕ ದೂರ ಬೋದಿತ್ತಾರೆ ಕೋಲದಡೆಗ ನೇಮದಡೆಗ ಏತ್ ಗಂಟೆ ಲೈವ್ ಬರ್ಪಿನಿಕೆ ಏನಂದುಲ್ಲೇರು ರಾಜೀವಿ ಅಕ್ಕ ಚಂದ್ರಾವತಿ ಅಕ್ಕ ಲೈಕ್ ಕೊರಿಯಾರೆ ಓಕೆ ಥ್ಯಾಂಕ್ ಯು ಇನಿ ಲೈವ್ಗೂ ಬನ್ನಿ ಮಾರ್ರೆ ಇನಿ ಬೈಜಿ ಉಮೇಶ್ ಅನ್ನ ಇನಿ ಬೈದಿ ಇನಿ ಆಯ್ಜಿ ಬರ್ರವೆ ಬೇಜಾರು ಮಲ್ಪಡ್ಚಿ ಇನಿ ಲೈವ್ಗೂ ಬರ್ರ ಆಯ್ಜಿ ಮಾರ್ರೆ ಅಂಚೆ ಇನಿ ಬನ್ನಿರು ಓಕೆ ಓಕೆ ಹಾಯ್ ಮಾತಾರೆಗ್ಲ ಪನೊಂದುಲ್ಲೆ ಉಮೇಶ್ ಅನ್ನೆ 3 ಗಂಟೆಗೆ ಮಧ್ಯಾಹ್ನ ಬನೊಂದುಲ್ಲೆ ರಾಜೀವಿ ಅಕ್ಕ ನಿಗ್ಲೆ ಜಾಗ ಉಂಡತೆ ತಾರೆದ ಗಿಡ ದಿವೋಲಿ ಅತೆ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಏರೆ ಎಂಕ್ಲೆಗ ನಿಗ್ಲೆಗ್ ಜಾಗ ಉಂಡತೆ ತಾರೆದ ಗಿಡ ದಿವೋಲಿ ಅತೆ ಓಕೆ ಓಕೆ ತಾರೆದ ಗಿಡ ದಿವೋಲಿ ರಾಜೀವ್ ಅಕ್ಕ ದಿವೋಲಿ ದಿವೋಲಿ ಹಾಯ್ ಮಾತೆರೆಗ್ಲ ದೇವೇರು ಎಡ್ಡೆ ಮಲ್ಪಡ್ ಮಾತೆರೆಲ್ಲ ಪನಂದುಲೇರ್ ಚಂದ್ರಾವತಿ ಅಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಚಂದ್ರಾವತಿ ಅಕ್ಕ ಕೊರ್ತೆ ಲೈಕ್ ಪನಂದುಲೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ 3 ಗಂಟೆ ಮಧ್ಯಾಹ್ನ ಆನ್ಲೈನ್ ಬರ್ಪುಜಿ ಫ್ರೀ ಇಪ್ಪುಜಿ ಪನಂದುಲೆ ರಾಜೀವಿ ಅಕ್ಕ ನೈಟ್ 7 ಹಿಡ್ದು ಬೊಕ್ಕನೆ ಫ್ರೀ ಪನಂದುಲೆ ರಾಜೀವಿ ಅಕ್ಕ ರಾಜೀವ್ ಅಕ್ಕ ಓಲಾರ್ಕೇನಂದ್ರೆ ಉಲ್ಲ ಉಲ್ಲ ರಾಜೀವ್ ಅಕ್ಕ ಪೋರ್ಚವೆ ನಂಗೆ ಕೊಂಚ ಕಾಲ್ ಬರ್ತುಂಡು ಸೌಂಡ್ ಇಜ್ಜಿ ಬನಂದುಲ್ಲೆ ರಾಜೀವ್ ಅಕ್ಕ ಅಂದಂದು ಸೌಂಡ್ ಮ್ಯೂಟ್ ಆದಿತ್ತು ನಂಗೆ ಕಾಲ್ ಬರ್ತುಂಡು ಅಂಚ ಹಾಯ್ ಚಂದ್ರ ಪನಂದುಲ್ಲೆ ರಾಜೀವಿ ಅಕ್ಕ ಚಂದ್ರಾವತಿ ಅಕ್ಕ ಹಾಯ್ ರಾಜೀವಿ ಅಕ್ಕ ಎಂಚ ಉಲ್ಲಾರ್ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಸೌಖ್ಯ ಅಕ್ಕ ಪನಂದುಲ್ಲೇರು ಜೆರ್ರಿ ನಿರಾನ್ ಬಂದ್ರು ಹಾಯ್ ಜೆರ್ರಿ ನಿರಾರ್ ಬ್ರದರ್ ಹೇಗಿದ್ದೀರಾ ಊಟ ಆಯ್ತಾ ಏನು ಸ್ಪೆಷಲ್ ಹೇಗಿದ್ದೀರಿ 5 ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ಎನ್ಕಲ್ ನೇಮ ಪೋದಿತ್ತ ಬನಂದುಲೆ ಚಂದ್ರಾವತಿ ಅಕ್ಕ ಅಂದಂದು ಗೊತ್ತಾಂಡು ನನ್ನ ಒಲ್ಪ ಟ್ಯೂಬ್ ಲೈಟ್ ತೋಜುಂಡು ಅಡೆ ಪೋಪಿನಿ ಓಕೆ ಓಕೆ ಒಲ್ಪ ಟ್ಯೂಬ್ ಲೈಟ್ ತೋಜಿನಿ ಅಡೆ ಪೋಲೆ ಚಂದ್ರಾವತಿ ಅಕ್ಕ ಅಂಡ ಟ್ಯೂಬ್ ಲೈಟ್ ಇತ್ತನೈಟೇನೆ ಪೋಲೆ ಟ್ಯೂಬ್ ಲೈಟ್ ದಾಂತಿನೈಟೆ ಪೋಯೆ ಅಂಡ ಬೂರು ಹರೀರು ದಾದೆ ಸ್ಪೆಷಲ್ ಚಂದ್ರ ಕೇನಂದುಲ್ಲೆ ರಾಜೀವಿ ಅಕ್ಕ ಚಂದ್ರ ಇರೇ ದಾದ ಸ್ಪೆಷಲ್ಗೆ ಚಂದ್ರಾವತಿ ಅಕ್ಕ ದಾದ ಸ್ಪೆಷಲ್ ಇರೇಗ ನಿಕ್ಲೆಗ್ ಜಾಗ ಉಂಡತೆ ಅಲ್ಪ ತಾರೆದ ಗಿಡ ದೀಲೆ ಅತೆ ತಾರೆದ ಗಿಡ ಉಂಡು ಅಲ್ಪ ಅಲ್ಪ ಉಂಡು ರಾಜೀವ್ ಅಕ್ಕ ನೀರೆಜ್ಜಿ ಅಂಚ ಕಂಗದಾಯಿ ಒಂಜಿ ನೂದು ಉಂಡು ಐಟ್ ನೂದೆಟ್ಟು ಕೆಲವು ಪೋತುಂಡು ಕಂಗದಾಯಿ ನೂದು ಜಾಸ್ತಿ ಉಂಡು ನೀರಿಜ್ಜಿ ಲಾಸ್ಟ್ಗ್ ಅಂಚೆ ಪೂರ ಪಡೀಲು ಕೂಡ್ದುಂಡಿತ್ತೆ ಸೇಮಾಯಿ ದಡ್ಡೆ ಬತ್ತಿಜ್ಜಿ ಸೇಮಾಯಿ ದಡ್ಡೆ ಬೈದಿಜ್ಜಿ ಚಂದ್ರಾವತಿ ಅಕ್ಕ ಸೇಮಾಯಿ ದಡ್ಡೆ ಬರಲಿಲ್ಲ ಓ ಅಂದೇ ಬನಂದುಲೆ ಅಂದ ಅಂದ್ ಸೇಮಾಯಿ ದಡ್ಡೆ ಬೈದಿಜ್ಜೀರು ಮಾರ್ರೆ ಬೋರಿಂಗ್ ತೋಡೋಡು ಅಂದಿ ಬೋರಿಂಗ್ ತೋಂಡ ನೀರು ತಿಕ್ಕು ಬೋರಿಂಗ್ ಬೋರ್ ಆಪುಡು ಬೋರ್ವೆಲ್ ನೀರು ತಿಕ್ಕು ಚೂರು ವೈಟ್ ಮಲ್ತೊಂದುಲ್ಲ ಬೋರಿಂಗ್ ಸತೀಶ್ ಬಾಬಾ ಒಲ್ಲೆರ್ಗೆ ಸತೀಶ್ ಬಾಬಾ ಉಲ್ಲೇರ್ಗೆ ಯಾರು ಆರು ಈನ ಗೊತ್ತುಂಡೆ ಆರು ಉಲ್ಲೇರ್ಗೆ ಲೈಕ್ ಏರ್ ಕೊಡ್ತಿದ್ದಾರೆ ಲೈಕ್ ಕೊರ್ಲೆ ಇಲ್ಲದ ಎದುರು ದೀಲೆಯತೆ ನಿರೆಲ್ ಇಪ್ಪುಂಡು ಇಲ್ಲದಲ್ಪ ಇಲ್ಲದಲ್ಪ ನಿರೆಲ್ಲುಂಡಿ ಮರಕ್ಲುಲ್ಲ ಈ ಸೈಡ್ ಇಲ್ಲದ ಎದುರು ದಿಂಡ ಇಲ್ಲದಲ್ಲ ಪೋಡ್ಚೆ ರಾಜೀವಿ ಅಕ್ಕ ಅಕ್ಕ ಒಲ್ಲೆರ್ಗೆ ಅಕ್ಕಲ ಉಂಡು ಪೂರ ಉಂಡಿ ಚಂದ್ರಾವತಿ ಅಕ್ಕ ಆ ಉಂಡು ಮೂಲ ಅರೆದೊಂದು
ಬುಚ್ಚೇನಾರಿದ್ದಾರ ಯಾನ್ ಲೈಕ್ ಕೊರ್ತೇವ ನಂದುಲ್ಲೆ ರಾಜೀವ್ ಅಕ್ಕ. ಓಕೆ ಥ್ಯಾಂಕ್ ಯು. ಲೈಕ್ ಕೊರನ್ನಾಗಲ್ ಕೊರ್ಲೆ. ಸತೀಶನ್ನೇ ಬತ್ತೇರ ತುಲೆ ಚಂದ್ರತ್ತಕ್ಕ ಸತೀಶನ್ನೇ ಲೈಕ್ ಕೊರ್ತೇವ ನಂದುಲ್ಲೇರು. ಓಕೆ ಥ್ಯಾಂಕ್ ಯು ಸತೀಶನ್ನ. ಬಲೆ ಸಬೇಕು ಬಲೆ ದಾಲೆರ್ನ ಅಭಿಪ್ರಾಯ ಪುರ ದಾಲೆತ್ತನ ಪನ್ಲೆ ಸತೀಶನ್ನ. ನಾಗೇಶನ್ನ ಬರ್ಪುಜಾರ ನಾಗೇಶನ್ನೇ ಕೋಡೆ ಬೈದ್ಯರು ಚಂದ್ರವತಿ ಅಕ್ಕ. ಹಾಯ್ ಸತೀಶ್ ಪನಂದುಲ್ಲೆ ರಾಜೀವಿ ಅಕ್ಕ. ನಾಗೇಶನ್ನೇ ನೀವು ಮದಿಮೆ ಓದಿತ್ತೇರು. ಹಾಯ್ ರಾಜೀವಿ ಅಕ್ಕ ಪನಂದುಲ್ಲೇರು ಸತೀಶನ್ನೇ. ರಾಜೀವಿ ಅಕ್ಕ ಸತೀಶನ್ನೇ ಪಂತೇರು ಬೋರ್ ತೋಡ್ಲೆ ಅಂತ ಕಾಸು ಕೊರ್ಪೆ ಪಂತೇರು ಏಪ ಕೊರ್ಪೆ ಅಂತ ಗೊತ್ತುಜ್ಜಿ. ಮುರಾಣಿ ಪಂತೇರು ಎನ್ನಂತೆ ಕಾಸು ತಿಕ್ಕರುಂಡು ಬೊಕ್ಕ ಬೋರ್ ತೋಡ್ಲೆ ಕೊರ್ಪೆ ಪಂತೇರು ಏಪ ಕೊರ್ಪೇರು ಅಂತ ಗೊತ್ತುಜ್ಜಿ. ಅವಕೇನ ರೆಡ್ಡೆ ಹಬ್ಬ ಜತಿ ಅವ್ರು ಕೊರ್ನಿ ಹಬ್ಬ ನೋಡಪ್ಪು. ಹಾಯ್ ಚಿಕ್ಕಮ್ಮ ಪನಂದುಲೇರು ಸತೀಶನ್ನೇ. ಹಾಯ್ ಬಾಬಾ ಪನಂದುಲೇರು ಚಂದ್ರವತಿ ಅಕ್ಕ. ಎಂಕ್ ಕೋರ್ಟ್ಗೆ ಬೋರೆಗಿತ್ತುಂಡು ಅಲ್ಲಿ ಯಾರೇ ಕೋರ್ಟ್ ಬರೆತ್ತನಿಗೆ ಅವು ಕಾಸು ತಿಕ್ಕರುಂಡು ಅರೆಗ್ ಬೊಕ್ಕ ಕೊರ್ಪೆ ಅಂತೇರು ಆ ರೀತಿ ಕೋರ್ಟ್ಗೆ ಪೋಂದುಲ್ಲೇರು. ಅವು ಕಾಸು ತಿಕ್ಕಂಡ ಬೊಕ್ಕೊಂಜಲ ವ್ಯವಸ್ಥೆ ಮಲ್ಪೊಲ್ಲಿ ಅತೆ ಸತೀಶನ್ನ ಉಲ್ಲಾರೆ ರಾಜೀವಿ ಅಕ್ಕ ಕೇಂಡತ್ತೇರೆಗ್ ಅಂದೆ ಬೊಕದ ಟೆನ್ಷನ್ ಸತೀಶ್ ಇಪ್ಪುನಾಗ ಅವನಂದ್ರೆ ಅಂದಂದು ಟೆನ್ಷನ್ ದಾಲ ಎಜ್ಜಿಯೇ ರಾಜೀವಿ ಅಕ್ಕ. ಆರ್ನ ಕೋರ್ಟ್ ಪೂರ ಮುಗ್ಗಿಡತ್ತೆ ಅದನ್ನಟ ಕಾಪಡೆ ಆರ್ನ ಕೋರ್ಟ್ ಪೂರ ಒಂಜಿ ಆವಡತ್ತೆ ಏನಂದು ಅಂದಂದು ಸತೀಶನ ತುಲೆ ಲೈಕ್ ಮಲ್ತೇರಾರು. ಅರ್ನ ಕೋರ್ಟ್ ಒಂಜಿ ಬೇಲೆ ಪೂರ ಕಂಪ್ಲೇಂಟ್ ಆಂಡ ಬೊಕತ್ರ ಕಾಲೇಜ್ ಮಲ್ಲೆಜ್ಜಿ ಕಾಪುಲೆ ಒಂತೆ ಅಂದಿ ಅಂಚ ಕಾತೋ ಒಂದುಲ್ಲತ್ತೆ ರಾಜೀವಿ ಅಕ್ಕ. ಸತೀಶನ್ ಏಪ ಕಣ್ಣು ಉಲ್ಲ ಬೇರೆಂದು ಗೊತ್ತುಜ್ಜಿ. ದಾದೆ ವಕೀಲರ ಆಪೇರ ಆರು ವಕೀಲನೇ ಚಂದ್ರವತಿ ಅಕ್ಕ. ಸತೀಶನ್ನೇ ವಕೀಲ ಎರೆ ಗೊತ್ತೇಜ್ಜ ಆರು ತೂವರ ಮಾತ್ರ ಇಂಚಲ್ಲರತ್ತೆ ಆರು ವಕೀಲೆ ಇರದಾದ ಕೇಸ್ ಪೂರ ಎತ್ತಂಡ ಒಂಜಿ ಕೊರ್ಲೆ ಅರೆಗ್ ಪೂರ ಏನ ಇತ್ತನಲ್ಲ ಒಂಜಿ ಮಲ್ತು ಕೊರ್ಪೇರು ಪೂರ ಅರಂಜಿ ಪಾಪದಾಗಲ ಕಡೆ ಇಟ್ಟುಲ್ಲೇರು ಸತೀಶನ್ನೇ. ತೂಲೆಗೆ ಯಾರ ಡಿ ಪಿ ತುಲೆ ವಕೀಲರ್ನ ಕೋರ್ಟ್ ಉಲ್ಲೇರಾರು. ಸೂಪರ್ ಬಾಬಾ ನಂದುಲ್ಲೇರು ಚಂದ್ರವತಿ ಅಕ್ಕ ಅಂದಂದು ಸೂಪರ್. ಅಂಚನ ನಮಕ್ ಟೆನ್ಷನ್ ತಿರ್ಗರೆ ಸುರು ಅಂಡ್ ಬನಂದುಲ್ಲೇರು ರಾಜೀವಿ ಅಕ್ಕ ಅಂದೆ ತೂಕ ಏತು ತಿರ್ಗುಂಡು ತೂಕ ಉಂತುಲೇರು ಪೋರ್ಚಿ ತಿರ್ಗುಂಡು ಬನಂದುಲ್ಲೇರು ಆಡತ್ತ ಇಡು ಬಂದು ಅಲ್ದಂಡ ಅಜ್ಜ ತಿರ್ಗಂಡ ಸರಿ ಆವು ಅಲ್ಲ ತಿರ್ಗಿ ಕೂಡಲೇ ಏರ್ಲ ಇಪ್ಪುಜೇರು ಮಾರ್ರೆ. ಹೊರನೆ 11 ಜನ ಬತ್ತೇರು ತಿರ್ಗೊಂದುಂಡತ್ತಿ ಸತೀಶನ್ನ ಕೇನುಂಡ ತಿರ್ಗುಂಡ ಉಂತುಂಡ ಎಂಚಿನಾಂಡು ಟೆನ್ಷನ್ ಇಜ್ಜಿ ಅಂದು ಗಲಾಟೆಗೆ ಪೂರ ಪೋವಡೆ ರಾಜೀವಿ ಅಕ್ಕ ಅಂದಂದು ಟೆನ್ಷನ್ ಇಜ್ಜಿ ಅಂದು ಗಲಾಟೆಗೆ ಪೂರ ಪೋವಡೆ ರಾಜೀವಿ ಅಕ್ಕ ಪನಂದುಲ್ಲೇರು ತುಲೆ ವಕೀಲೇರು. ರಾಜೀವಿ ಅಕ್ಕ ಗಲಾಟೆ ಪೂರ ಪೋಡ್ಚಾವೆ ಟೆನ್ಷನ್ ಇಜ್ಜಿಂದು ಚಾರ್ಜ್ ಹೊರುಲ್ಲೇರು. ಇತ್ತೆ ಜೋಕ್ಲೆನ ಡ್ಯಾನ್ಸ್ ಕಮ್ಮಿ ಆತುಂಡು ಪೂರ ಇತ್ತೆ ಆಂಟಿನಕ್ಲೆನ ಡ್ಯಾನ್ಸ್ ರೀಲ್ಸ್ ಪೂರ ಅಂದು ಜೋಕ್ಲೆನ ಕಮ್ಮಿ ಆತುಂಡು ಇತ್ತೆ ಆಂಟಿನಕ್ಲಾನೆ ಪೂರ ಕೇನುಂಡು ಪನ್ಲೆ ಬನಂದುಲ್ಲೇರು ಸತೀಶನ್ನೇ ಅಂದಂದು ಗಲಾಟೆ ಪೋಪಿನ ಅಭ್ಯಾಸ ಇಜ್ಜಿಗೆ ಅಲೆ ಸತೀಶನ್ನ ರಾಜೀವಿ ಅಕ್ಕ ಗಲಾಟೆ ಪೋಪಿನ ಅಭ್ಯಾಸ ಇಜ್ಜಿಗೆ ಅವಂದು ರಾಜೀವಿ ಅಕ್ಕ ಪನ್ಯ ಕರೆಕ್ಟ್ ಇತ್ತೆ ಜೋಕುಲ್ನ ಡ್ಯಾನ್ಸ್ ಕಮ್ಮಿ ಆತುಂಡು ಆಂಟಿನಕ್ಲ ಸುರ ಆತುಂಡು
ಅಂದೇ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಚಂದ್ರಕ್ಕ ಎಲ್ಲಿ ಹೋದ್ರು? ತಿರ್ಗರ ಸುರಾಣ ಪೋಯರ ಅನ್ಸಿದ್ದು ಇಲ್ಲ ಅದು ತಿರ್ಗನಗಾರ್ಲ ತಿರ್ಗೆರ ಅಂದ್ ನಮ್ಮ ಆಂಡ್ ನಮ್ಮ ಇಲ್ಲ ಆಂಡು ಪನೊಂದುಲ್ಲೇರು ರಾಜೀವಿ ಅಕ್ಕ. ರಾಜೀವ್ ಅಕ್ಕ ದಾದ ಕಜಿಪ್ಪುಗೆ ಪಂಡೇರ ರಾಜೀವ್ ಅಕ್ಕ ಇರ ಅಂಗಡಿ ಹೋಗ್ಬಿಜಾರೆ ಪನ್ನೆತ್ತ 7 ಗಂಟೆ ಉಂಟು ಪುರ್ಸೊತ್ತು ಇಜ್ಜಿಂದು. ರಾಜೀವ್ ಅಕ್ಕ ಇರ ಅಂಗಡಿ ಹೋಗ್ಬಿಜಾರ ಅಂಗಡಿ ಉಂಡತ್ತೆ ನಿಖಲ್ನ ಅಂಗಡಿಯ ಶಾಪ್ ಅದಾದನ ಉಂಡತ್ತೆ. ಅಲ್ಪ ತಿರ್ಗುನಾಗ ಎಂಕುಲ್ ತಿರ್ಗುನ ಅಂದ ಅಂದ್ ಅಲ್ಪ ತಿರ್ಗುನಾಗ ಏರ್ಲ ಇಪ್ಪುಜೇರು ನಿಕ್ಲ ತಿರ್ಗುಬಾರ್ ಅಂಗಡಿ ಪೂರ ಪೋಪುಜ ಅಂಚತ್ತಿ ನಿಖಲ್ನ ಸ್ವಂತ ದಾದನ ಉಂಡತ್ತೆ ಇನ್ನ ಅಂಗಡಿ ಇನ್ನ ಪಂಡರ ತುಮ್ರನ್ ಶಾಪು ಅಂಚ ಈರ್ ಪೋಪುಜಾರಡೆ ಕೇನ್ನಿ ಅವೇ ಎಡ್ಡೆ ಇಲ್ಲ ಆಂಡ್ ಬೇಲೆ ಆಂಡ್ ರಾಜೀವ್ ಅಕ್ಕ ಪನೊಂದುಲೆ ಸತೀಶ್ ಅನ್ನೆ. ನಮ್ಮ ನಿವಾಸ ಬತ್ತೀರ ಹಾಯ್ ಪನಂದ್ರೆ ಹಾಯ್ ನಮ್ಮ ನಿವಾಸ ಎಂಚಲ್ಲರ್ ನಮ್ಮ ನಿವಾಸ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇಡೀ ದಿನ ಇಲ್ಲದ ಬೇಲೆ ಮುಗಿಯುಜಿ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಪೋಪುಜಿ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಬಾಂಬೆ ಟಿಪ್ಪುನತ್ತೇರು ಸರೋಜಕ್ಕ ಹೋಗ್ತಿರ್ ದಾದೆ ನಿಕುಲು ಮಾತ ಎಕಡ್ ಬೈದಾರ್ ಮಾರ್ರೆ ಅಂದ ಎಕಡ್ ಎಂಕ್ಲು ಎಕಡ್ ಬೈದ ಸರೋಜಕ್ಕೆ ಈ ರೀತಿ ಬತ್ತಿನತ್ತೆ ಲೈಕ್ ಕೊರ್ಜಡ ಲೈಕ್ ಕೊರ್ಲಿ. ಶುಭಕ್ಕ ನಮ್ಮ ನಿವಾಸ ಚಾನೆಲ್ಗೆ ಕನೆಕ್ಟ್ ಆಗ್ತಿದ್ದಾರೆ ನಮ್ಮ ನಿವಾಸ ಚಾನೆಲ್ಗೆಲ್ಲ ಕನೆಕ್ಟ್ ಆಗಲಿ. ಶುಭ ಅಪ್ಪಗ್ಲ ಶುಭ ಅಕ್ಕಗ್ಲ ಸಪೋರ್ಟ್ ಮಲ್ಪ್ಲಿ ಕೋಲಾ ಪೋತುನಿ ಬತ್ ಬೌದೇರ ಆಕೇನಂದುಲ್ಲೇರು ಸತೀಶ್ ಅನ್ನೆ ಕೋಲಾ ಪೋತಿನ ಬೈದೇರತ್ತಿ ಹಾಯ್ ನಿವಾಸ ಪನೊಂದುಲ್ಲೇರು ಸೂಪರ್ ಪನೊಂದುಲ್ಲೇರು ನಮ್ಮ ನಿವಾಸ ಲೈಕ್ ಕೊರಿಯ ಪನಂದ್ರೆ ಥ್ಯಾಂಕ್ ಯು ಸರೋಜಕ್ಕ ಲೈಕ್ ಕೊರ್ನೇಕ್. ಹಾಯ್ ಶುಭಕ್ಕ ಪನೊಂದುಲ್ಲೇರು ವನಸಾಂಡಕ್ಕೆ ಏನಂದುಲ್ಲೇರು ಶುಭಕ್ಕ ವನಸಾಂಡ್ ಶುಭಕ್ಕ ಎಂಕ್ಲೆಗ್ ಮೀನ್ ಕಜಿಪು ಸತೀಶ್ ಅನ್ನೆ ಹಾಯ್ ಸರೋಜಕ್ಕ ಪನೊಂದುಲ್ಲೇರು. ಬಾಂಬೆಡ್ ಇತ್ತಂಡ ದಾನೆ ಇಲ್ಲದ ಬೇಲೆ ಊರುಡು ಜಾಸ್ತಿ ಉಂಡು ಬೇಲೆ ಪನೊಂದುಲ್ಲೇರು. ರಾಜೀವ್ ಅಕ್ಕ ಬಾಂಬೆಡ್ ಸ್ವಂತ ಇಲ್ಲ ಇಪ್ಪುನೇರ್ನಾ ಸರೋಜಕ್ಕ ಓ ಸತೀಶ್ ಅನ್ನ ಪನೊಂದುಲ್ಲೇರು. ಚಂದ್ರು ಓಲುಂಡು ಚಂದ್ರು ಮಿತ್ತುದುಲೆಗೆ ಬತ್ತಿ ಇತ್ತಿರಾರು ಧೃತಿ ಅಕ್ಕ ಇರೋರ ಪಿದಾಯಿ ಬತ್ ಮಿತ್ತುದುಲೆಗೆ ಚಂದ್ರು ತೋಜುಂಡು. ರಾಜೀವ್ ಅಕ್ಕ ಹಾಯ್ ಸರೋಜಾ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಅಂದಿಯೇ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಅಂದೇ ಸ್ವಂತ ಇಲ್ಲ ಇಪ್ಪು ನಾ ಅಂಚ ಬೇಲೆ ಜಾಸ್ತಿ ಆತೆ ಅಂಚನೆ. ಓಕೆ ಓಕೆ ನಮ್ಮ ನಿವಾಸ ಚಾನೆಲ್ ಶುಭಕ್ಕಗ್ಲ ಕನೆಕ್ಟ್ ಅಲ್ಲ ಅವಿ ಶುಭಕ್ಕ ವನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಶುಭಕ್ಕ ಉಲ್ಲರೆ ಪೋಯಾರ ಓಲ್ಲರ್ ಉಲ್ಲೇರ. ಹಾಯ್ ಸತೀಶ್ ಅನ್ನ ಪನೊಂದುಲ್ಲೇರು ಶುಭಕ್ಕ ನಮ್ಮ ನಿವಾಸ ಗೋರ ಪೋಲೆ ಮಾತೆರ್ಲ ರಾಜಿ ಎಂಚ ಉಲ್ಲಾರು ಕೇನೊಂದುಲ್ಲೇರು ಸರೋಜಕ್ಕಲ ರಾಜೀವ್ ಅಕ್ಕಲ ಹಾಯ್ ಶುಭ ಪನೊಂದುಲ್ಲೇರು. ನಮ್ಮ ನಿವಾಸಗ್ಲವರ ಪೋಲೆ ಅರ್ಲ ತಿಕ್ಕುಬೇರು ನಮ್ಮ ನಿವಾಸಡು ಉಲ್ಲೇರು ನಮ್ಮ ನಿವಾಸಡು ಶುಭಕ್ಕಲ್ಲೇರು ಅರೆ ನೋಡ ಪಾತೆರ್ಪ ಒಂದು ಬಲೆ ರಾಜೀವ್ ಅಕ್ಕ ಹುಷಾರ್ ಪನೊಂದುಲ್ಲೇರು ಏರ್ಕೆನ್ನಿ ಸರೋಜಕ್ಕ ಕೆನ್ಯ ಅಂದಂದ್ ರಾಜಿ ಎಂಚ ಉಲ್ಲಾರು ಹುಷಾರ್ ಪನೊಂದುಲ್ಲೇರು. ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ನಮ್ಮ ನಿವಾಸ ಲೈವ್ ಬಲೆ ಪನೊಂದುಲ್ಲೇರು. ನಮ್ಮ ನಿವಾಸ ಇರ್ಲ ಲೈವ್ ಮಲ್ಪೊಡ್ಗೆ ಅವೇ ರಾಜೀವ್ ಅಕ್ಕ ಪನೊಂದುಲ್ಲೇರು ಅರ್ ದಾದ ಮನ್ಪಾರ್ ಶುಭಕ್ಕ ಇರು ಕೆಂಪು ಚಡ್ಡಿ ಒಡೆಗೆ ಪೋತೇರಿ ನೀ ಗೊತ್ತುಜ್ಜಿ ಸತೀಶ್ ಅನ್ನ ಅರ್ನ ಚಡ್ಡಿ ನುಂಗುದು ಜಾಂದ್ ಸತೀಶ್ ಅನ್ನ ಚಡ್ಡಿ ನುಂಗುದು ಜಿಗೆ ಅರ್ನ ಓಕೆ ಮಲ್ಪುಗ ಪನೊಂದುಲ್ಲೇರು ನಮ್ಮ ನಿವಾಸ ಲೈವ್ ಮಲ್ಪೇರ್ಗೆ ಅರ್ಲ ಏಪ ಅಂದ್ ಗೊತ್ತುಜ್ಜಿ
ಆಂಡಲ ಮೋನೆ ತೋಜಾವೇರ ತೂಕ ಪನೊಂದುಲ್ಲೇರು ಸರೋಜಕ್ಕ ಅಂದಂದ ಆರು ಮೋನೆ ತೋಜಾವೇರಿ ತೋಜಾವೇರು ಸರೋಜಕ್ಕವೇ ಪೂರ ನಮ್ಮವರ ಪಾರ್ಟಿ ಮಲ್ಪುಗ ನಮ್ಮ ಇತ್ತೆ ಫ್ಯಾಮಿಲಿ ಮೆಂಬರ್ ಅತ್ತ ಅಂದೇ ರಾಜೀವ್ ಯಾಕ ಎಪ್ಪ ಪಾರ್ಟಿ ಮಲ್ಪನು ಓಲ್ ಪಾರ್ಟಿ ಮಲ್ಪನು ಮಾರ ಇರ್ನಲ್ಲ ಕೊಡ ಮಲ್ಪುಗ ಓಕೆ ಅಲ್ಲೇ ರಾಜೀವ್ ಅಕ್ಕನಲ್ಲೇ ಕೊಡೋರ ಪೂರ ಪಾರ್ಟಿ ಮಲ್ಪುಗ ಅವನೊಂದುಲ್ಲೇರು ಓಲಾರು ಎಡಮ ಜನ ಉಲ್ಲಾರ ಇಡು ಡಾರ್ಲಿಂಗ್ ಓಲುಂಡು ಐಕ್ ಇತ್ತೆ ಬಾರಿ ಉದಾಸೀನ ಪನೊಂದುಲ್ಲೇರು ಸರೋಜಕ್ಕ ಅಂದಂದ ಐಕ್ ಬಾರಿ ಉದಾಸೀನೆ ಯಾನ್ ಪಾತೆರ್ ಬೆತ್ತ ಎಂಚ ಐಕ್ ಉದಾಸೀನೆ ಉಲ್ಲೆ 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 ಮೂಲೆ ಉಲ್ಲೆ ಬಾರಿ ಉದಾಸೀನ ಆತನ ಐಕ್ ಯಾನ್ ಉಲ್ಲೆ ಪನೊಂದುಲ್ಲೇರು ಸತೀಶನ್ನೆ ಉಲ್ಲಾರಿ ಸರೋಜಕ್ಕ ಸತೀಶನ್ನ ಉಲ್ಲೆ ಉಲ್ಲೆ ಇನಿ ಚಳಿ ಕಮ್ಮಿ ಪನೊಂದುಲ್ಲೇರು ಸರೋಜಕ್ಕ ಅಂದಂದ ಕೋಡೆ ಮಲ್ಲ ಚಳಿ ಇತ್ತು ನತಿ ಇನಿ ಚಳಿ ಕಮ್ಮಿ ಇನಿ ಚೂರು ಚಳಿ ಕೋಡೆ ಮಲ್ಲ ಚಳಿ ಇನಿ ಚೂರು ಚಳಿ ಸತೀಶನ್ನಕ್ಕೆ ಏನುಂಡತಿ ಸರೋಜಕ್ಕ ದಾದಕ ಜುಪ್ಪು ಸತೀಶನ್ನ ದಾದಕ ಜುಪ್ಪು ರಾಜೀವ್ ಅಕ್ಕ ದಾದಕ ಜುಪ್ಪು ಸತೀಶನ್ನಕ್ಕೆ ಏನುಂಡತಿ ನಮ್ಮ ಪಾತೆರ್ನಕ್ಕೆ ಏನುಡ ಇಜ್ಜ ಗೊತ್ತೈತಿ ಕೇನುಂಡು ಪನ್ಲೆ ಪನಂದ್ರೆ ಓ ಕೇನುಂಡು ಪಂಡ ಏರ್ನಲ್ಲ ಕಮೆಂಟ್ ಬರೋಂದು ಇಜ್ಜತಿ ಸತೀಶನ್ನ ಅಪ್ಪಗೆ ಅನ್ ಕೇನು ಜಿಂದೆನ್ನಿ ನೀ ಮಾರೆ ಏರ್ಲ ಪಾತೆರು ಜೇರತ್ತ ಅಂಚ ಪಾತೆರ್ ಜಿಂಡ ಯಾನ್ ವಿಡಿಯೋಗು ಬರ್ಪುಜಿ ಪನೊಂದುಲ್ಲೇರು ಸರೋಜಕ್ಕ ಯಾನ್ ಪಾತೆರ್ ಒಂದುಲ್ಲೆತ್ತೆ ಅವೇ ಪನ್ನೆ ಸರೋಜಕ್ಕ ಎಂಚ ಉಲ್ಲರು ದಾದ ಕಜುಪ್ ಮಲ್ತಾರು ಒಂದ್ಕೇಂಡೆ ಒಡೆಗು ಪೋಯಾರು ಪೂರ ಬಲೆ ಪನೊಂದುಲ್ಲೇರು ಸತೀಶನ್ನೆ ನಂದು ಒಡೆ ಪೋಯಾರು ಸತೀಶನ್ನ ಬಲೆ ದಾದ ಬಲೆ ಕಜುಪ್ಪು ಒಂದು ರಾಜೀವ್ ಅಕ್ಕ ದೂರ ಪೋಯಾರು ಆರು ಪಾರ್ಟಿಗೆ ಪೋಯಾರ ಅಂದ್ ಇತ್ತ ಕಾಸು ಲೆಕ್ಕ ಮಲ್ತೊಂದುಲ್ಲೇರು ಅಂದ್ ಏತ್ ಖರ್ಚಾವು ಪಾರ್ಟಿಗಂದು ಉಳ್ಳಾರೆ ಸರೋಜಕ್ಕ ದಾದ ಕಜುಪ್ಪು ಒಂದು ಮೂಸತ್ತಿಗೆಂಡೆ ಕಜಿಪು ಮೀನ್ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶನ್ನ ರದ್ದು ಸತ್ತಿಗೆಂಡೆ ಕಜುಪ್ಪು ದಾದೆ ಎಂದು ಸರೋಜಕ್ಕಡರೆ ಸರೋಜಕ್ಕಡತ್ತೆ ರಾಜೀವ್ ಅಕ್ಕಡಲಕ್ಕೆ ಎಂಡ ದಾದ ಕಜುಪ್ಪು ಒಂದು ಅಕ್ಕನ ವನ ಸಾತ್ ಜಿ ಅಂದ್ ಪಾತೆರುನ ಕೇನುಜಿ ಪನೊಂದುಲ್ಲೇರು ಸತೀಶನ್ನೆ ಸತೀಶನ್ನ ದಾದ ಕಜಿಪ್ಪು ಒಂದು ಕೇನ್ಯಾನ್ ಎಂಕ ತೆತ್ತಿಕ ಇಪ್ಪುಗ್ಯಾ ಓ ಇರೆ ತೆತ್ತಿಯ ಈ ತೆತ್ತಿ ಸಾಮದಿನ್ ಪರಂದ ಅತೆ ಸತೀಶನ್ನ ಎಪ್ಪಗಂಡಲ ತೆತ್ತಿ ಇರೆಗ್ ಗ್ಯಾಸ್ಟಿಕ್ ಕೆತ್ತಿ ಕೆತ್ತಿ ಅಂತ ಗ್ಯಾಸ್ಟಿಕ್ ಅತಿ ಅವು ಇತ್ತೆ ಮುಡ ಕಟ್ಟದು ಪೋತುಂಡು ದಾದೆ ಸರೋಜಕ್ಕ ಮುಡ ಕಟ್ಟದು ಪೋತುಂಡು ಸರೋಜಕ್ಕ ಕೆಪ್ಪು ಪನೊಂದುಲ್ಲೆ ದಾದ ಮುಡ ಕಟ್ಟದು ಪೋತುಂಡು ಕೆಪ್ಪು ಪನೊಂದುಲ್ಲೇರು
ಕೆಪ್ಪು ಮುಪ್ಪು ತೆತ್ತಿ ಭವ್ಯ ಮಲ್ದೇರತ ಪನಂದುಲ್ಲೆ ರಾಜೀವಿ ಅಕ್ಕ ಅಂದಂದು ಅಮ್ಮ ಕೊನಪ್ಪುನೆ ತೆತ್ತಿ ದಿನಲ ಪನಂದುಲ್ಲೇರು ಸತೀಶ್ ಅನ್ನಿ ಅಮ್ಮ ದಿನಲ ಕೆತ್ತಿ ಕೊನಪ್ಪೇರ ಸತೀಶ್ ಅನ್ನ ಚಾನ್ಸ್ ಮಾರೇರ್ನ ಆ ಡಾರ್ಲಿಂಗ ಐತೆ ಮುಡೆಗಟ್ಟದು పోతును ಅಂದ್ ಅವು ಮುಡೆಗಟ್ಟದು ಓಡೆ పోపును ಅವು ಸಾಮೆ ಅಟ್ಟುಂಡಿ ಮುಡೆಗಟ್ಟದು ನ್ಯಾನ್ ಮಾತ್ರ ಆರಮುಡ ಕಟ್ಟದಂಡ ದಾಲಾವ್ ಪಕ್ಕಡ ಬ್ರಾಲಿಯ ಯಾನ್ ಚೂರ್ ಚೂರ್ ಒಣಸ್ ಮಾಡಿ ನೀರ್ ಜಾಸ್ತಿ ಅವು ಇತ್ತೆ ಮುಡೆಗಟ್ಟದು పోతుంది ಏನ ಮುಡೆಗಟ್ಟದು ನ್ಯಾನ್ ಅವು ಸಾರಿ ಕಟ್ಟುಂಡು ಅಂದು ಬನಂದುಲ್ಲೇರಾರು ಅಂಚಂಡ ಸತೀಶ್ ತೆತ್ತಿದಲ್ಲೇ ಕೈಪ್ಪೇರು ಪನಂದುಲ್ಲೆ ರಾಜೀವಿ ಅಕ್ಕ ಅಂದ್ ಎಗ್ ಸುಕ್ಕ ಸೂಪರ್ ಪನಂದುಲ್ಲೇರು ಶುಭಕ್ಕಲ್ಲ ಎಗ್ ಸುಕ್ಕ ಸೂಪರ್ಗೆ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಅವೇ ರಾಜೀವಿ ಅಕ್ಕ ಈ ಸಪೂರನೇ ಕೇನಂದುಲ್ಲೇರು ಅಂದಿ ಯಾ ಸಪೂರ ಆರ ಸಪೂರ ಸಪೂರಣ್ಣ ಬಾರಿ ಸಪೂರ ಇಜ್ಜಿ ಸಪೂರ ಹೊಂಡ ಸಪೂರ ಹೊಂಡ ಮೈಪು ಕಡ್ಡಿ ಸುಳ್ಳು ಸುಳ್ಳು ಅವು ಪೂರ ಸುಳ್ಳು ಮೈಪು ಗಡ್ಡಿ ಸುಳ್ಳು ಅವು ಅಂದು ರಾಜೀವಿ ಅಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವ್ ಅಕ್ಕ తెలుతోందులేరు సరోజ అక్క పాతే రోజు ఐక పన్ని పను ఐక అన్ని ముడే ఆటది పోతున్నది అతే పాతే రోజు అత్త ఇజ్జి ఇజ్జి ఉల్లే బాల ఉల్లే యాంతులే ఈత సపుర అండల్ల నని పాతే రందుల్లే ಬಾಳ ಉಲ್ಲೆ ಅಂಚೆ ಯಾನ್ ಪಾತೆ ನಾಯನ ಬೊಬ್ಬೆಂತ ಮಣಿತು ಜೈ ಆ ಚಂದ್ರಾವತಿ ಅಕ್ಕ ಉಲ್ಲೇರು ಇರು ವನಸ ಮಲ್ಪು ಜರ ಕೇನ ಅಂದುಲ್ಲೇರು ವನಸ ಮಲ್ಪೆ ಶುಭಕ್ಕ ಓಕೆ ಬನಂದುಲ್ಲೇರು ಚಂದ್ರ ಅಕ್ಕ ಅಂದಂದ ಆರ್ ಬರ್ನಾಗ ತಿರ್ಗುನಿ ಅತೆ ನಮ್ಮ ನಿವಾಸ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸ್ ನೆಟ್ವರ್ಕ್ ಪೋಂಡು ಚೂರು ಉಂತಿ ಬರ್ಪುಣು ನೆಟ್ವರ್ಕ್ ಪನಂದುಲ್ಲೇರು ಸತೀಶ್ ಅನ್ನ ಅಂದಂದ ನೆಟ್ವರ್ಕ್ ಪೋಂಡು ಚೂರು ಉಂತಿತ್ತೆ ಬರ್ಪುಣು ಪನಂದುಲ್ಲೇರು ಕೋಲದ ಚರ್ಮುರಿ ಒಲ್ಪ ಉಂಡು ಚಿಕ್ಕಮ್ಮ ಅಂದ್ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಚಿಕ್ಕಮ್ಮ ಕೋಲದ ಚರ್ಮುರಿ ಲವ್ಲೆ ಉಂಡು ಅವು ಮುಗಿದ್ದು ನಂದಿ ಸತೀಶ್ ಅನ್ನ ಅವು ಮುಗಿತ್ತೇರ ಅಂದು ಸತೀಶ್ ಅನ್ನೆ ಸರಿ ಅಂಡ್ ಪನಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ಸುಜಾತ ಕಲ ಪೋಯರ ಅಂದು ಮೂಜಿ ಜನ ಉಲ್ಲಾರು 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 ಏರು ಉಲ್ಲಾರು ಸತೀಶ್ ಅನ್ನೆ ಬಲೆ ಬಲೆ ಪನಂದುಲ್ಲೇರು ಸರಿಯಾಂಡು ಬಲೆ ಬಲೆ ಪನಂದುಲ್ಲೇರು ಅಂದಂದು ಬಲೆ ಬಲೆ ಸರಿಯಾಂಡು ಬಲೆ ತಿರ್ಗುಣೊಂದು ಪೋಡ್ಚೆ ಅವು ಸರಿ ಹಾಪುಂಡು దాదాపు వనస్ ఉండకేనందులేరు ఉండు బల్లి ఉండు బల్లి ఉండుಗೆ దాదా బలే వనస్ ఉండ అందు సతీష్ అన్నే బలే బండేర తైక్ బన్ని బాబు ఉండు బండి ಗಮ್ಮತ್ತುಂಡು ಸರೋಜ ಅಕ್ಕ ವನಸ್ ಪೂರ ಉಂಡು ಪನಂದುಲ್ಲೇರು ಗಮ್ಮತ್ತುಂಡು ಗಮ್ಮತ್ತುಂಡು ಬಲೆ ಬಲೆ ಅಲ್ಲೇ ಫುಲ್ ಬಿರಿಯಾನಿ ಉಂಡಿಗೆ ಸತೀಶ್ ಅಣ್ಣೆ ಪನಂದುಲ್ಲೇರು ಫುಲ್ ಬಿರಿಯಾನಿ
ಎಗ್ ಬೊರ್ಚಿ ಯಾನ್ ತಿನ್ಪುಜಿ ಬನೊಂದುಲ್ಲೆರ್ ಸರೋಜಕ್ಕ. ಎಗ್ ಅತ್ತಿ ಬಿರಿಯಾನಿ ಉಂಡು. ಎಗ್ ಬಿರಿಯಾನಿ. ಎಗ್ ಬಿರಿಯಾನಿ ಅತ್, ಮಟನ್ ಬಿರಿಯಾನಿ ಉಂಡು ಸರೋಜಕ್ಕ. ಚಿಕನ್ ಚಿಲ್ಲಿ ಉಂಡು. ಚಿಕನ್ ಬಿರಿಯಾನಿ ದೂರ. ಬೌಬೌ ಬಿರಿಯಾನಿಯಾ? ಓ ಅಂದೆ ಸತೀಶ್ ಅಣ್ಣ ಅವುಂಡಾ ಅಂಚಾಂಡ ಉಂತುವೆರ್. ರಾತ್ರಿ ಬೌಬೌ ಬಿರಿಯಾನಿ ತಿಂದೆವು. ಬೌಬೌ ಬಿರಿಯಾನಿ ಎಡ್ಡೆ ಆಪುಂಡಿ, ಸೂಪರ್ ಆಪುಂಡು ಬೌಬೌ ಬಿರಿಯಾನಿ. ಮಟನ್ ಯಾನ್ ಮುಟ್ಟುಜಿ ಮಾರೆ ಬನೊಂದುಲ್ಲೆರ್. ಇರ್ ಮುಟ್ಟುನು ಬೊರ್ಚಿ ಇರೆಗ್ ಉಂದು ಕೊರ್ಕ ಸೌಂಟ್ ಕೊರ್ಕ ಸೌಂಟ್ ಎತ್ತ್ ತಿನ್ಲೆ ಸರೋಜಕ್ಕ. ಆಟಕ್ಕೆ ಏನೊಂದುಂಡು ಪೆರ್ಡೂರುಡು ಪನೊಂದುಲ್ಲೆರ್. ಆಟಕ್ಕೆ ಏನೊಂದುಂಡ ಪೆರ್ಡೂರುಡು? ಆಟ ಉಂಡ ಸತೀಶ್ ಅಣ್ಣ? ಓ ಪ್ರಸಂಗ ಹೋವಿಯೇ ದಾದ ಸರೋಜಕ್ಕ. ಓ ಪ್ರಸಂಗ ಸತೀಶ್ ಅಣ್ಣ ಓ ಆಟ. ಪುರ್ರ ಆಟಕ್ಕೆ ಪೋಯಿನ್ಯಾ ಒಡೆ ಪೋಯರ ಸರೋಜಕ್ಕ ಆಟಕ್ಕೆ ಪೋತಾರ ಅಂದಾರ. ಒಡೆ ಪೋತೇರ್ ಅಂದ್ ಗೊತ್ತು ಜಾರ್ ಇಜ್ಜೇರ್ ಕೋಡೆತ್ತೇರ್ ಗೊತ್ತುಜ್ಜಿ ಆಟಾಡು ಪಿರಾಯಾನ್. ಓ ಇರ್ ಆಟಾಡ್ ಪಿರಾನ. ಓ ಪ್ರಸಂಗ ಅಂದೆ ಗೊತ್ತು ಜತೆರೆಗ್ ಆಟೋಡು ಪಿರ ಅತೆ. ಆಟೋಡ್ಕೆಲ್ಲ ಕಾಮಿಡಿ ಪೂರ ಎಡ್ಡೆ ಆಪುಂಡಿ ಸತೀಶ್ ಅಣ್ಣ. ಕಾಮಿಡಿ ಪೂರ ಎಪ್ಪಡ್ ಲಾಯ್ಕ್ ಆಪುಂಡು. ಸರೋಜಕ್ಕ ಈರ್ ಕಲಿಪರ್ಲೆ ಪನೊಂದುಲ್ಲೆರ್. ಆಟೋಡ್ ಪಿರಾತೆ ಐಕ್ ಈರ್ ಕಲಿಪರೊಡ್ಗೆ ಸತೀಶ್ ಅಣ್ಣ. ಕಲಿ ಇಜ್ಜಿ ಚಳಿ ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಕಲಿ ಇಜ್ಜಿಗೆ ಚಳಿ ಉಂಡುಗೆ ಇನ್ನೆಂತ ಕಡಿಮೆ ಅತೆ ಚಳಿ ಅತೆ ಸತ್ಯ. ಇನ್ನು ಆಟ ಉಂಡತೆ ಅಂಚ ಚಳಿ ಕಡಿಮೆ. ಸರೋಜಕ್ಕ ತೆಲ್ತಂದ್ರೆ ತೆಲ್ಕೆ ಬತ್ತುಂಡು ಕಲಿ ಇಜ್ಜಿ ಚಳಿ ಉಂಡು ಬನ್ನಗ. ಕೋಡೆ ಆರ್ನವರುಡು ಮಲ್ಲ ಚಳಿ ಇತ್ತಂಡಿಗೆ. ಕಲಿ ಪರಂಡ ಶೀತ ಬರ್ಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದಂದು. ಕಲಿ ಪರಂಡ ಶೀತ ಬರ್ಪುಂಡು. ಹರ್ಷಿತ್ ಬ್ರದರ್ ಬತ್ತರ. ಹಾಯ್ ಬ್ರದರ್, ಹಾಯ್ ಹಾಯ್ ಬ್ರದರ್ ಹರ್ಷಿತ್ ಬ್ರದರ್. ಎಂಚೆಲ್ಲರ್ಗೆ ಲೈಕ್ ಸ್ವಾಗತ ರೇ ಒನಸಾಂಡೆ ದಾದಾ ಸ್ಪೆಷಲ್ ಹರ್ಷಿತ್ ಬ್ರದರ್. ಲೈಕ್ ಕೊರ್ಚಿ ಲೈಕ್ ಕೊರ್ಲೆ. ಹರ್ಷಿತ್ ಬ್ರದರ್ ಚಳಿ ಉಂಡೆ ಹರ್ಷಿತ್ ಬ್ರದರ್ ಚಳಿ ಉಂಡೆ ರೇಗ್. ಕಲಿ ಪರಂಡ ಶೀತ ಬರ್ಪೋಲು ಅತೆ ಅಂದಂದು. ಈರ್ ಮುರಾನಿ ಕಲಿ ಪರ್ದೆ ಶೀತ ಬೈದಿನಿ ಅಂದ ಅತೆ ಸತೀಶ್ ಅಣ್ಣ.
ಪೂರ ಜೆತ್ತೆರದಾನೆ ಎಂದು ಸರೋಜಕ್ಕಪ್ಪನ ಅಂದುಲ್ಲೇರು ಅಂದ ಅಂದ್ ಏರ್ಲ ಇಜ್ಜೇರ್ತುಲೆ ಹೊರ ತಿರ್ಗಂಡ ಬೊಕ ಏರ್ಲ ಎಪ್ಪುಜೇರು ಲೈಕ್ ಕೊರಿಯೆ ಒಂತೆ ಚಲಿ ಒನಸ್ ಆವಡಾತಿ ಕಜಿಪು ನುಂಗಿಯಲ್ ಮೀನ್ ಸಾರ್ ಇರೇಗ್ ದಾದೆ ಸ್ಪೆಷಲ್ ಕೇನ್ ಅಂದುಲ್ಲೇರು ಎಂಕ್ ಮೀನ್ ಹರ್ಷಿತ್ ಬ್ರದರ್ ಎಂಕ್ಲ ಮೀನೆ ನೀವು ಅಂತೆ ಚಲಿ ಅತೆ ಕೋಡೆ ಚಲಿ ಜೋರ್ ಇತ್ತು ಅತೆ ಹರ್ಷಿತ್ ಬ್ರದರ್ ಅಂದ್ ಹರ್ಷಿತ್ ಬ್ರದರ್ ಅಂದ್ ಬೆಚ್ಚ ಬೆಚ್ಚ ಮೀನ್ಡ ಚಲಿ ಪೋಪುಂಡು ಅವು ಹೊರ ಚಲಿ ಪೋಪುಂಡು ಬೊಕ್ಕ ಕೂಡ ಚಲಿ ಆಪುಂಡು ಅತೆ ಹೊರ ಮೀನಾಗ ಚಲಿ ಪೋಪುಂಡು ಬೆಚ್ಚ ಬೆಚ್ಚ ಮೀನ್ಡ ಬೊಕ್ಕ ಕೂಡ ಚಲಿ ಆಪುಂಡೆ ರಾಜೀವ್ ಯಾಕ ಒಡೆ ಪೋಯೆರ್ ಮಾರೆ ಪಾರ್ಟಿ ಮಲ್ಪುಗ ಪಂದ್ ಅಂದಿಯ ಸತೀಶನೆ ಪಂಡತೆ ಇರ್ನಲೆ ಕೊಡೆ ಪಾರ್ಟಿ ಆವಡೊಂದು ಆರ ಅಂಚೆ ಪಂಡಿ ಒಕ್ಕ ಪೋಯಿನಿ ಮಾರೆ ಇಜ್ಜಿ ಅತ್ಲೆ ಆರ ಇಜ್ಜಿ ನಲ್ಲ ಬತ್ತಿಜೇರು ಅರೆ ಮಂಡೆ ವೆಚ್ಚ ಆಂಡ ಅಂದೆ ಅಂದಾಯ್ ಪಾರ್ಟಿ ಮಲ್ಪುಗ ಪಂಡೆ ಅಂದ್ ಪಾರ್ಟಿಗೆ ನ ಬೇಲೆ ಬೋರ್ಡ್ ಇತ್ತುಂಡ ರಾಜೀವ್ ಯಾಕ ಬರ್ನಾಗನೆ ತಿರ್ಗುನಿ ಮಾರೆ ದಾದ ಅಂದ್ ಗೊತ್ತಾಪುಜಿ ರಾಜೀವ್ ಅಕ್ಕನ ಎಡ್ಮ ಗಂಟೆಗೆ ಒನಸ ಆಪುಂಡ್ಗೆ ಬೊಕ್ಕ ಸದ್ದಿಗೆ ಏರೆಗ್ ಎಂಕ್ಲೆಗ ಅಂದಂದ ಆರ್ತುಲೆ ಬತ್ತೇರ್ ತಿರ್ಗುಂಡು ಬನ ಅಂದುಲ್ಲೇರ್ ಸತೀಶ್ ಅಣ್ಣ ಎಂಚ ಉಂಡಿತ್ತೆ ತಿರ್ಗುಂಡ ಕೇನುಜ ಕೇನುಂಡ ಅಂಕ್ ದಾದಂದೆ ಗೊತ್ತಾಪುಜಿ ಅವು ನಮಕ್ ಪನೊಂದುಲ್ಲೇರ್ ಸರೋಜಕ್ಕ ಅಂದೆ ನಮಕ ಓಕೆ ಓಕೆ ಇಪ್ಪಡ್ ಆರ್ ಪೋಯೆರಿ ಪೋಯೆರ್ ತಿರ್ಗುಂಡ ಪೋರೆಗ್ ಬಲ್ಲಿ ನಮ್ಮ ಅವೇನ್ ಸರಿ ಮಲ್ಪುಡು ಅದಾಗ ನೆಟ್ವರ್ಕ್ ಬೆಚ್ಚ ಆಪುಂಡು ಅಂದ್ ಸತೀಶ್ ಅಣ್ಣ ತಿರ್ಗುಂಡ ಪೋರೆಗ್ ಬಲ್ಲಿ ಅವೇನ್ ಸರಿ ಮಲ್ಪುಡು ಅಪಗ ನೆಟ್ವರ್ಕ್ ಬೆಚ್ಚ ಆಪುಂಡು ಬೊಕ್ಕ ಪೋಪುಜಿ ಅವು ಅತೆ ಅವಂದ್
ಯಾನ್ ಸತೀಶ್ ರಡ್ಡು ಜನ ಇಪ್ಪುನಿ ಪೂರಾ ಪೋಯರ್ ಪನೊಂದುಲ್ಲೆರ್ ಸರೋಜಕ್ಕ ಆ ಚಂದ್ರಾಜಕ್ಕ ಬತ್ತೇರಿದ್ ಕಜಿಪು ದಾದೆಕೆ ನಂದುಲ್ಲೆರ್ ಎಂಕ್ಲೆ ಸತೀಶ್ ಅನ್ನೆ ಆಟಕ್ಕೆ ಏನುಂಡು ಉಂಡು ಚಿಕ್ಕಮ್ಮ ಮುಲ್ಪ ಪೋಯ ಬರ್ಪರೆ ಏಕೇನೊಂದುಲ್ಲೆರ್ ಅಲ್ಲೇ ಚಂದ್ರಾಜಕ್ಕ ಅಲ್ಪ ಆಟಕ್ಕೆ ಏನೊಂದುಂಡುಗೆ ಪೋಯ ಆಟೋಗು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ತಿರ್ಗುಂಡು ಪನೊಂದುಲ್ಲೆರ್ ಚಂದ್ರಾಜಕ್ಕ ನಾನು ಯಾನ್ಲ ಒಂಜಿ 5 ನಿಮಿಷ ಉಂತುವೆ ಬೊಕ ಯಾನ್ಲ ಎಂಡು ಮಲ್ಪುನು ತಿರ್ಗುನೈಟ್ ಆಯ್ಜಿನಿ. ಇತ್ತೆ ಸರಿ ಆಂಡ್ ಓಕೆ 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 ಸತೀಶ್ ಅಣ್ಣ ಥ್ಯಾಂಕ್ ಯು. ಈ ಚಳಿಕ್ ಆಟ ಅತ್ತಿಯೇ ಅಂಚಂಡ ಇಪ್ಪುನಗ ದಾದಾವು ಏರ್ಲ ಇಜ್ಜಾಂದಿನ ಅಪ್ಪಗನೆ ತಿರ್ಗುಂಡು ಯಾವ ಅಂದೇನಿ ಲೈವ್ ಬಾರಿ ತಿರ್ಗುಂಡು ಅನ್ನ ಪನೊಂದುಲ್ಲೆರ್ ಅಂದೆ ಸತೀಶ್ ಅಣ್ಣ ಓಕೆ ಓಕೆ ನನಂಜಿ 3 ನಿಮಿಷ ಕುಲ್ಲುವೆ ಬೊಕ ಪೋಪುನೆ ಗುಡ್ ನೈಟ್ ಮಾತಾ ಪನಂದ್ರೆ ಓಕೆ ಓಕೆ ಸರೋಜಕ್ಕ ಗುಡ್ ನೈಟ್. ಈತ್ ಹೊರ್ತು ತಿರ್ಗುಂಡಲ ಒಂಜಿ ಸಪೋರ್ಟ್ ಮಲ್ತಾರತ ಮಸ್ತ್ ಥ್ಯಾಂಕ್ಸ್. ಗುಡ್ ನೈಟ್ ಇರೆಗ್ಲ ಬಾಯ್. ರೋಷನ್ ಬ್ರದರ್ ಬತ್ತಿರ ಹಾಯ್ ಪನಂದಿಲ್ಲ ಹಾಯ್ ರೋಷನ್ ಬ್ರದರ್ ಎಂಚಲ್ಲರು ಒನ ಸಂಡೆ ದಾದಾ ಸ್ಪೆಷಲ್ ಗುಡ್ ನೈಟ್ ಪೂರ ಜನಕ್ಲ ಬೇಜಾರು ಮಲ್ಪಡೆ ಪನಂದ್ರೆ ಓಕೆ ಓಕೆ ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಅನ್ನ ಎಲ್ಲ ಎಂಡು ಮಲ್ಪಿನಿ ಲೈವ್ ತಿರ್ಗೊಂಡು. ರೋಷನ್ ಬ್ರದರ್ ಲೈಕ್ ಕೊರ್ಯಾರೆ ರೋಷನ್ ಬ್ರದರ್ ಲೈಕ್ ಕೊರ್ಲೆ ಇರೆಗ್ಲ ಗುಡ್ ನೈಟ್ ಬತ್ತರತ್ತೆ ಲೈವ್ ಮಸ್ತ್ ಥ್ಯಾಂಕ್ಸ್ ಒಂಜಿ ಲೈಕ್ ಕೊರ್ದು ಪೋಲೆ ರೋಷನ್ ಬ್ರದರ್ ಅವೇ. ಓಕೆ ಬಾಯ್ ಮಾತ್ರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾತ್ರೆಗ್ಲ.